ಚಲೋ ಸಂಸ್ಥೆ ಹಾಗೂ ಬಸ್ ಮಾಲಕರ ಸಂಘ ಸಹಯೋಗದಲ್ಲಿ 42 ಹಾಗೂ 44 ಎರಡು ರೂಟ್ಗಳ ಬಸ್ಗಳ ಚಲೋ ಕಾರ್ಡ್ ಗ್ರಾಹಕರಿಗೆ 20% ರಿಯಾಯಿತಿ ನೀಡಲಾಗಿದೆ. ಈ ವ್ಯವಸ್ಥೆ ಪ್ರಯಾಣಿಕರಿಗೆ ಲಾಭದಾಯಕ ಹಾಗೂ ಬಸ್ ಮಾಲಕರಿಗೆ ಉತ್ತಮ ಸೇವೆ ಕೊಟ್ಟಂತಾಗುತ್ತೆ ಅಂತ ಹಿತದೃಷ್ಟಿಯಿಂದ ಜಾರಿಗೆ ತರಲಾಗಿದೆ ಎಂದು ದಕ್ಷಿಣ ಕನ್ನಡ ಜಿಲ್ಲಾ ಬಸ್ ಮಾಲಕರ ಸಂಘದ ಅಧ್ಯಕ್ಷ ಜಯಶೀಲ ಅಡ್ಯಂತಾಯ ಹೇಳಿದ್ದಾರೆ. 42 ಮತ್ತು 44 ನಂಬರಿನ ಬಸ್ಸುಗಳಲ್ಲಿ ಚಲೋ ಡಿಜಿಟಲ್ ಪಾಸ್ಗಳು ಮತ್ತು live tracking digital ವ್ಯವಸ್ಥೆ ಕುರಿತು ಪತ್ರಿಕಾಗೋಷ್ಠಿ ನಡೆಸಿ ಮಾತನಾಡಿದ ಅವರು, ಪ್ರಯಾಣಿಕರ ಸಹಕಾರವು ಅತ್ಯಗತ್ಯ. ದಿನಕ್ಕೆ 4 ಬಾರಿ ಪ್ರಯಾಣಿಸಿದರೂ ರಿಯಾಯಿತಿಯನ್ನು ಮುಂದುವರಿಸಬಹುದಾಗಿದೆ. ಈಗ ಕೆಲವೇ ರೂಟುಗಳಿಗೆ ಈ ವ್ಯವಸ್ಥೆಯನ್ನು ನೀಡಲಾಗಿದ್ದು, ಮುಂದಿನ ದಿನಗಳಲ್ಲಿ ಎಲ್ಲಾ ರೂಟ್ ಬಸ್ಸುಗಳಿಗೂ ಈ ಯೋಜನೆಯ ಸದುಪಯೋಗ ಸಿಗುವಂತೆ ಮಾಡಲಾಗುತ್ತೆ ಅಂತ ಹೇಳಿದರು. ಇದೇ ಸಂದರ್ಭ ಸಾಮಾನ್ಯ ಬಸ್ ಪ್ರಯಾಣಿಕರು ಬಸ್ಸಿಗಾಗಿ ಕಾಯುವ ಸಮಸ್ಯೆ ಹಾಗೂ ಕ್ಯಾಶ್ಲೆಸ್ ಪ್ರಯಾಣದಿಂದ ಚಿಲ್ಲರೆ ಕಿರಿಕಿರಿ ತಪ್ಪಿಸುವ ಕುರಿತಾಗಿ ಕರ್ನಾಟಕ ಚಲೋ ಸೇಲ್ಸ್ ಹೆಡ್ ಸುದೇಶ್ ಕುಮಾರ್ ಸವಿವರವಾಗಿ ವಿವರಿಸಿದರು. ಸುದ್ದಿಗೋಷ್ಠಿಯಲ್ಲಿ ದಕ್ಷಿಣ ಕನ್ನಡ ಜಿಲ್ಲಾ ಬಸ್ ಮಾಲಕರ ಸಂಘದ ಕಾರ್ಯದರ್ಶಿ ವಿಜಯಕೃಷ್ಣ ಪುತ್ರನ್ ಸೇರಿದಂತೆ ಪ್ರಮುಖರು ಉಪಸ್ಥಿತರಿದ್ದರು. ಸರ್ತಿ 42, 43, 44 ಈ ಮೂಜಿ ರೂಟದ ಬಸ್ಗಳಿಗೆ ನಗದು ರಹಿತ ಪ್ರಯಾಣ ಪನ್ಪುನೊಂಜಿ ಐಟ್ಲ ಎಂಚ ಬಣ್ಣಗ 20% ರಿಯಾಯಿತಿ ಉಂಡು. ಪ್ರಯಾಣಿಕರ್ನಕ್ಲೆಗ್ ಒಂಜಿ ಲಾಭದಾಯಕ ಲಾವಡು, ಎಂಗ್ಲು ಬಸ್ ಮಾಲೀಕರ್ನಕ್ಲೆಗ್ ಒಂಜಿ ಎಡ್ಡೆ ಸೇವೆ ಕೊರ್ತ ಪನ್ಪಿನ ಒಂಜಿ ನೆಕ್ ಬೊಡಾದ್ ನೇನಿತ್ತೆ ಎಂಗ್ಲು ಕನದ ನೆಟ್ ಪ್ರಯಾಣಿಕರ್ನಕಲ್ನ ವಿನಂತಿ ಮಲ್ಪುನದಾದ ಕೆಂಡ ನಿಕ್ಕುಲ್ನಲ ಎಂಕ್ಲೆಗ್ ಸಹಾಯ ಸಹಕಾರ ನಿಕ್ಕ ಅತ್ಯಗತ್ಯವಾದುಂಡು. ಒಂದು ಕೇವಲ ಎಂಕಲ್ನ ಬಸ್ ಮಾಲೀಕರ್ನ ಲಾಭಗೂ ಬೋಡಾದ ಮಲ್ಪುನೆತ್ತೆ, ಸಾರ್ವಜನಿಕ ಸೇವೆ ಲಾಭ ಅನ್ಪುನ ಒಂಜಿ ದೃಷ್ಟಿ ಅಕ್ಲೆಗ್ ಒಂಜಿ 20% ರಿಯಾಯಿತಿ, ದಿನಕ್ಕೂ 4 ಸರ್ತಿ ಪೋವಲಿ, ಆ 4 ಸರ್ತಿಡ್ಲ ರಿಯಾಯಿತಿ ದರಟ್ ಯೂಸ್ ಮಲ್ಪೊಲಿ. ಅಂಚನೆ ಬೊಕ್ಕ ನನಲ ಮುಂದುವರಿದ ಭಾಗವಾದ ದಾದ ಪಂಡಂದು ಇತ್ತೆ first of all ಒಂದು ಒಂಜಿ 42, 43, 44 ಅಂಡಲ್ಲ, ಬೊಕ್ಕನೇನು ಹಂತ ಹಂತವಾದ ಮಾತಾ ರೂಟುಗಳ ಕೊನೊದು ಪೂರ ಜನಕ್ಲ ಈ ಸೇವೆ ತಿಕ್ಕು ಲೆಕ್ಕ ಮಲ್ಪೊಡು. ಸೊ ಚಲೋ 2014 నుంచి ಅಕ್ರಾಸ್ ಇತ್ತೆ 37 city and 37 cities ಇಡ್ ಈ problem technology solve ಮಲ್ಪೆರೆ ತೂವೊಂದುಲ್ಲ. Number one, ಎಂಕಲ್ಲ cards ಇರ್ತು per ನಿಗಲಿ ಕೊಡ್ತಿನ press release it, the card is there. Simple tap, within half a second or maximum of 1 or 2 seconds in a ticket issue one. And the card also has a wallet. So Irna, it's a RBI approved Yes Bank tied up card that has a wallet within it. So here, say for example, it's a currently Mangalore model use ಮಲ್ಪುನ ಪ್ರಕಾರ, if you just have a wallet and you recharge like a normal recharge, you can use it. Additional ಆದ 42, 44 ದಾದೆ ಕನದ ಒಂಜಿ pass system. ಇತ್ತೆ universally ಪೂರಗ್ಲೆಲ್ಲ pass ಬಂದೆ ಏನೋ ಗೊತ್ತು, ಒಂಜಾನ್ ಈತ್ ಅಮೌಂಟ್ ಕೊಡುಂಡ ಇಂಕ ಐತ ಲೆಕ್ಕಡೊಂಜಿ service R convenience ತಿಕ್ಕು. ಅಂಚನೆ 42, 44 ಎಂಕ್ಲ್ ಡೇಟಾ ತೂದು ಏತ್ ಜನ ವಾ ಪ್ರೈಸ್ ಕೊಡ್ದು ಟ್ರಾವೆಲ್ ಮಲ್ತೊಂದುಲ್ಲೆರ್, ಆ ಸ್ಟೇಟ್ ಬ್ಯಾಂಕ್ ತೊಕ್ಕೊಟ್ಟು ಬೊಕ ತಲಪಾಡಿ ಆ ಬೆಲ್ಟೆಡ್ ಏತ್ ಜನ ಏತ್ ಪ್ರೈಸ್ ಕೊರೊಂದು, ಐಟ್ ಟ್ರಾವೆಲರ್ಸ್ ಅಂಗ್ಲಿ ಏತ್ ಜನ ಉಲ್ಲೇರ್, ಏತ್ ಸ್ಕೂಲ್ ಗೋವರ್ಸ್, ಏತ್ ಆಫೀಸ್ ದಲ್ಲಿ ಉಲ್ಲೇರ್, ಅವೆನ್ ತೂದು ಅಗಲೆ ಸ್ಪೆಸಿಫಿಕ್ ಆದ ಅಗಲೆ ಹೆಲ್ಪ್ ಆಪಿನಂಚಿನ ಪಾಸ್ ಎಂಕ್ಲ್ ರಿಲೀಸ್ ಮಲ್ದ. ನಿಂಗೆ ಪಾಸ್ ಸ್ಟ್ರಕ್ಚರ್ ತಗೊಂಡು ಗೊತ್ತಾಪು. 12 ರೂಪಾಯಿ ಬತ್ತಿನ 25 ರೂಪಾಯಿ, that is minimum price ಬತ್ತಿನ maximum price ಮುಟ್ಟ ಪೂರಗ್ಲೆಲ್ಲ ಕವರ್ ಆಪಿನಂಚಿನ ಎಂಕ್ಲೊಂಜಿ ಒಂದು ಒಂದು ಮಲ್ದ. ನಿಗಲಿಗೆ ಪ್ರೆಸ್ಗಳಿಗೆ ಗೊತ್ತೇ ಗೊತ್ತು, ಆ ಬೆಲ್ಟೆಡ್ 42, 44 ಅಲೋನ್ ಎಂಕಲಿಗೆ ಗೊತ್ತಿತ್ತಿನ ಡೇಟಾ ಪ್ರಕಾರ that close to 30,000 travellers per day, 30,000 ಜನ ಟ್ರಾವೆಲ್ ಮಲ್ಪೆ. ಲೆಕ್ಕ ಒಂಜಿ front and back trip ಆಂಡಲ per day 60,000 trips, 60,000 trips into 30 ಪಂಡ almost about 18 lakh, 18 lakh trips ಖಾಲಿ ಒಂಜಿ ರೂಟುಡ್ ಆಪು. ಟೋಟಲಿ ಮ್ಯಾಂಗ್ಳೂರು ನಮ್ಮ ತೂಂಡ that number of trips ಉಂಡತೆ, ಅವು ಕ್ರೋರ್ಸ್ ಉಡುಪು. All those crore trips ನಂಗೆ ಡಿಜಿಟಲ್ ಆಂಡ ನಂಗೆ ಆ ಕ್ಯಾಶ್ ಸಿಸ್ಟಮ್